ಸೋಮೇಶ್ವರ ಪಂಚಾಯತ್ನ ಪುರಸಭೆಯಾದ ಮೇಲ್ದರ್ಜೆಗೆ ಏರಿಸಾದನ್ ಪಂಪಿನ ಒಂಜೆ ಕಾರಣಗ ಮನೆ ತೆರಿಗೆನು ವಿಪರೀತವಾದ ಏರಿಸಾವನಿ ಸರಿಯತ್ತು. ಕೊರೋನಾ ವೈರಸ್ ದಾತ್ರ ಲಾಕ್ಡೌನ್ ದಾತ್ರ ಜನ ತತ್ತರಿಸಾದು ಪೋತೆರು. ಇತ್ತೇನೆ ಬೇಲೆ ಇಚ್ಚಾಂದೆ ಬಂಗಡುಪುನ ಜನಸಾಮಾನ್ಯರಿಗೆ ಮನೆ ತೆರಿಗೆನೆ ಏರಿಸಾದು ತೊಂದರೆ ಕೊರಂದೆ ಪರ ತೆರಿಗೆನೆ ದೆತ್ತನೋಡು ಪಂಡದು ಸೋಮೇಶ್ವರ ಪುರಸಭಾ ಕಚೇರಿದ ಎದುರುಡು ಸಿಪಿಐಎಂ ಉಳ್ಳಾಲ ವಲಯ ಸಮಿತಿ ಮುತಾಲಿಕೆಡು ಸೋಮವಾರ ಕಾಂಡೆ ಪ್ರತಿಭಟನೆ ನಡಪಾದ ಸೋಮೇಶ್ವರ ಪುರಸಭಾ ಮುಖ್ಯಾಧಿಕಾರಿ ಶ್ರೀಮತಿ ವಾಣಿ ವಿ ಆಳ್ವೆರೆಗೆ ಮನವಿ ಒಪ್ಪ್ಯಾರು. ಪ್ರತಿಭಟನೆಯನ್ನು ಉದ್ದೇಶಿಸಾದ ಪಾತಿರ್ನ ಸಿಪಿಐಎಂ ಉಳ್ಳಾಲ ವಲಯ ಸಮಿತಿ ಕಾರ್ಯದರ್ಶಿ ಶ್ರೀ ಕೃಷ್ಣಪ್ಪ ಸಾಲ್ಯಾನ್ ಕೊರೋನಾ ಸಂಕಷ್ಟಡು ಜನಗಳು ಬಂಗಡುಳ್ಳರು ಅವತ್ತಂದೆ ಸೋಮೇಶ್ವರ ಪುರಸಭೆ ಪಂಡದ ಮೇಲ್ದರ್ಜೆಗೆ ಏರಂಡಲ ಒವ್ವೇ ರೀತಿದ ಮೂಲಭೂತ ಸೌಕರ್ಯಗಳು ಅಭಿವೃದ್ಧಿಯಾದಿಜಿ ಅಂಚಾದ ಮನೆ ತೆರಿಗೆ ಏರಿಸಾಯರ ಬಲ್ಲಿ ಅಂಚೆನೆ ಪುರಸಭಾ ವ್ಯಾಪ್ತಿದ ಉಲ ತಾದಿ ಬರಿಟ್ ಚರಂಡಿ ವ್ಯವಸ್ಥೆ ಇಚ್ಚಾಂದೆ ನೀರು ತಾದಿರೆ ಪರತು ಪೋಂದುಂಡು ಅಂಚಾದ ಜನಸಾಮಾನ್ಯರಿಗೂ ವಾಹನ ಸವಾರರಿಗೂ ಸಂಚಾರಗೂ ಭಂಗ ಆವೊಂದುಂಡು ಪಂಡದು ತಂಕ್ಲನ ಬೇಡಿಕೆ ಪ್ರತಿಭಟನೆದ ಉದ್ದೇಶದ ಬಗೆಟ್ ಪೊಲಪುರಿಯರು ಪಂಡ ಈ ಅವಕಾಶನು ಪುರಸಭೆ ಕೊರ್ರೇನೆ ಬಲ್ಲಿತ್ತು. ನಮ್ಮ ಸೋಮೇಶ್ವರ ಗ್ರಾಮ ಪಂಚಾಯತ್ ಆದ ಉಪನಾಗ ಇಡೀ ನಮ್ಮ ರಾಜ್ಯಡೆ ಒಂಜಿ ಮಲ್ಲ ಪಂಚಾಯತ್ ಆದ ಈ ಒಂಜಿ ಪಂಚಾಯತ್ ಇತ್ತು. ಅಪ್ಪಾಗ ಮುಲ್ಪ ಅಭಿವೃದ್ಧಿಗೆ ಮಾತ ಬಾರಿ ಅಡಚಣೆ ಆಪುಂಡು ಅಂಚಾದ ಉಪನಂದು ಒಂಜಿ ಪುರಸಭೆ ಆದ ಆಣನಡ ಈ ಗ್ರಾಮ ಅಭಿವೃದ್ಧಿ ಆವು ಪಂಪ ರೀತಿದ ಈ ಗ್ರಾಮಸ್ಥರನ್ನ ಒಂಜಿ ಆಕಾಂಕ್ಷೆ ಆಸೆ ಇತ್ತು. ಆ ಪ್ರಕಾರನೇ ಪುರಸಭೆ ಆದ ಇನ್ನು ಒಂಜಿ ವರ್ಷ ಆಂಡಲ ಪುರಸಭೆ ಇಂಚಿನ ಮಲ್ತಂದು ಬಂಡ ಒವೇ ಅಭಿವೃದ್ಧಿ ಬಗ್ಗೆ ಗಮನ ಹರಿಸುನಂಚಿನ ತೋಜ್ಜಿ ಅವು ಚರಂಡಿ ಆವಡು, ರಸ್ತೆ ಆವಡು, ನೀರು ವ್ಯವಸ್ಥೆ ಆವಡು, ವಿದ್ಯುತ್ ದೀಪ ವ್ಯವಸ್ಥೆ ಆವಡು, ಅತನ ಆರೋಗ್ಯದ ಬಗ್ಗೆ ಆವಡು ಬೆತ್ತ ಬೆತ್ತ ರೀತಿಯ ಒವೇ ಅಭಿವೃದ್ಧಿ ಮಲ್ಪಣೆನು ಬುಡ್ದು ಇನಿ ದಿಢೀರನೆ ಈ ಒಂಜಿ ಪುರಸಭೆ ತೆರಿಗೆನು ಹೆಚ್ಚ ಮಲ್ತದೆ. ಇನ್ನು ಒಂಜಿ ಕೋವಿಡ್ ವೈರಸ್ ದಾದ ತಿಂಗೋಲ ಕಟ್ಲೆ ಈ ಗ್ರಾಮದ ಜನಸಾಮಾನ್ಯರು, ಕಾರ್ಮಿಕರು, ಬೆತ್ತ ವಿಭಾಗದ ಜನಕುಲು, ರೈತರು ಇನಿ ಕೆಲಸ ಇಜ್ಜಂದೆ, ಸಂಪಾದನೆ ಇಜ್ಜಂದೆ, ಆದಾಯ ಇಜ್ಜಂದೆ ಬದುಕರೆ ಕಷ್ಟದ ನಂಚಿನ ಈ ಪೊರ್ತುಡು ಪುರಸಭೆ ಆ ಒಂಜಿ ತೆರಿಗೆನು ಹೆಚ್ಚ ಮಲ್ಪರೆ ಬಲ್ಲಿತ್ತು. ಸದ್ಯಗೂ ತೆರಿಗೆ ದೆತ್ತೊಂದೆಲ್ಲ ಹತ್ತು ದಯಪಂಡ ಪುರಸಭೆ ನಡಪೊಡ್ದಂಡ ತೆರಿಗೆ ದೆತ್ತನೋಡು ಆಂಡ ಇದೀ ಪೊರ್ತುಡು ಜನಕುಲು ಹೆಚ್ಚೆ ತೆರಿಗೆ ಕೊರ್ಪುಡಂಚಿನ ವ್ಯವಸ್ಥೆ ಇಜ್ಜೇರು ಅಂಚಾದ ಉಪ್ಪನಾಗ ಸದ್ಯಗೂ ಈ 100 ರೂಪಾಯಿ ತನ ತೆರಿಗೆನು 500, 600, 700 ಈ ರೀತಿ ತೆರಿಗೆ ಹೆಚ್ಚ ಮಲ್ತದ್ದು. ಸಾಮಾನ್ಯ ಜನಕುಲು ತೆರಿಗೆ ಕಟ್ಟುನ ಗೊಡವೆಗೆ ಪವನ್ ನಂಚಿನ ಸ್ಥಿತಿ ತೆರಿಗೆ ಕಟ್ಟೆ ಸಾಧ್ಯ ಜನ ಸ್ಥಿತಿ ಇಟ್ಟು ಇನ್ನು ಪುರಸಭೆ ಮಲ್ಪನಾಗ ಇನ್ನು CPMದ ಪರವಾದ ಈ ಒಂಜಿ ತೆರಿಗೆನು ಸದ್ಯಗೂ ಈ ವರ್ಷಗೂ ನಿಕ್ಕಲು ಹೆಚ್ಚ ಮಲ್ಪರೆ ಬಲ್ಲಿ ದುಮ್ಮದ ವರ್ಷಡು ಆಲೋಚನೆ ಮಲ್ಪಲೆ ಇತ್ತೆ ಏನು ಪರಿಶೀಲನೆ ಮಲ್ತದ್ದು ದುಮ್ಮು ಏತು ತೆರಿಗೆ ದೆತ್ತೊಂದುತ್ತರ 2017 ಏತು ತೆರಿಗೆ ದೆತ್ತೊಂದುತ್ತರ ಅವೇ ತೆರಿಗೆನು 2019 ಇರುವಡು ದೆತ್ತನೋಡು ಪಣಪರಿತು ಒಂಜಿ ಬೇಡಿಕೆ ದೀದು ಇನ್ನು ಜನಸಾಮಾನ್ಯರೇ ತೆರಿಗೆ ಕಟ್ಟೆ ಬದುಕೇರ್ನೇ ಆಹಾರದ ಸಮಸ್ಯೆನೇ ಒಪ್ಪುನಾಗ ಈತು ಹೊರಾಣೆ ನಿಕ್ಕಲು ತೆರಿಗೆ ಹೆಚ್ಚ ಮಲ್ಪರ್ನ ಕಟ್ಟರೆ ಸಾಧ್ಯಜ್ಜಿ ಪಣಪರೈತಿಡು ಒಂಜಿ ಮನವಿ ಬೊಕ್ಕೊಂಜಿ ಮೈಟ್ ಹೊಲ ರಸ್ತೆ ಇತ್ತಿನ ರಸ್ತೆನು ಸರಿ ಮಲ್ಪೋಡು ಬೊಕ್ಕ ಈಗ ಚರಂಡಿದ ವ್ಯವಸ್ಥೆ ಮಲ್ಪೋಡು ಐಟ್ ಜನಕ್ಕೂಲು ಅತ್ತನ ವಾಹನ ಒಂಜಿ ಯೋಗ್ಯವಾದ ರೀತಿಯ ಪೋಪುನಂಚಿನ ವ್ಯವಸ್ಥೆಯನ್ನು ಮಲ್ತು ಕೊರಡು ಪಣಪ ರೀತಿದ ಅಂಚಿನ ಕೆಲವು ಜಾಗೆಗೆ ಹೊಸ ರಸ್ತೆ ಮಲ್ಪೋಡು ಪಣಪ ರೀತಿಯ ಬೇಡಿಕೆ ಬೊಕ್ಕ ಇತ್ತಿನ ಸ್ಟ್ರೀಟ್ ಲೈಟ್ ಕೆಲವು ಸ್ಟ್ರೀಟ್ ಲೈಟು ಪೊತ್ತುಜಿ ಕೆಲವು ಪೊತ್ತುಂಡು ಐನು ಮತ್ತು ಸರಿ ಮಲ್ಪೋಡು ಬೊಕ್ಕ ಹೊಸ ಜಾಗೆಗೆ ಸ್ಟ್ರೀಟ್ ಲೈಟ್ ಪಾಡಿನ ವ್ಯವಸ್ಥೆಯನ್ನು ಮಲ್ಪೋಡು ಪಣಪನ ರೀತಿದ ಒಂಜಿ ಮನವಿ ಬೊಕ್ಕೊಂಜಿ ಮೈಟ್ ನಮ್ಮ ಈ ಪರ್ಪುನ ನೀರು ಇನ್ನು ಮರಿಯಲ ಆಂಡಲ ಸಮರ್ಪಕವಾದ ರೀತಿಯ ಪರ್ಪುನ ನೀರು ವ್ಯವಸ್ಥೆ ಇಜ್ಜಿ ಸೆಕೆ ಕಾಲಡು ಕೆಲವು ಸರ್ತಿ ನೀರೇ ಭಾರಿ ಪರಿಹಾರ ಕಷ್ಟದ ಸ್ಥಿತಿ ಈ ಗ್ರಾಮಡು ಉಂಡು. ಸಮರ್ಪಕವಾದ ಪರ್ಪುನ ನೀರು ವ್ಯವಸ್ಥೆ ಮಲ್ಪಡು ಅವೇ ಪೊತ್ತು ಕೋವಿಡ್ ಈ ಒಂದು ರೋಗ ಬತ್ತಿನದವರ ಆರೋಗ್ಯ ರೀತಿಯ ಆರೋಗ್ಯ ಕೇಂದ್ರನು ಬೊಕ್ಕ ಆರೋಗ್ಯ ಇಲಾಖೆನು ಚುರುಕು ಮಂತದ್ದು ಮುಲ್ಪ ಕೊರೋನಾ ಕೇಸ್ ತಡೆಗಟ್ಟುವ ರೀತಿ ಹೆಂಚಿನ ಮಾತ ಉಂಡು ಅವೇನು ಮಾತ ಈ ಪುರಸಭೆತ ಮುಖಾಂತರ ಆ ವ್ಯವಸ್ಥೆ ಮಲ್ಪೋಡು ಅವೇ ರೀತಿ ಪುರಸಭೆತ ಒತ್ತಿಟ್ಟು ಕೆಲವು ಸಮಯದಿಂಚಿ ಕೆಲಸ ಜಂದ ಇತ್ತನಂಚಿನ ಕಾರ್ಮಿಕರಿಗೆ ಪುರಸಭೆ ವ್ಯವಸ್ಥೆ ಒಂಜಿ ಕಿಟ್ ವ್ಯವಸ್ಥೆ ಮಲ್ಪೋಡು ಬೊಕ್ಕೊಂಜಿ ಮೇಟ್ ಈ ಒಂಜಿ ಕೊರೋನಾ ವೈರಸ್ ಅವು ಪಾಸಿಟಿವ್ ಬತ್ತಿನದ ಇತ್ತಿನ ಕೆಲವರಿಗೆ ಆ ಫ್ಯಾಮಿಲಿಗೆ ಬೊಕ್ಕ ನೆರೆಕರೆಗೆ ಬದುಕೆರೆ ಬಾಡದು ಆಹಾರದ ಕಿಟ್ಟದ ಮಲ್ಲ ವ್ಯವಸ್ಥೆಯನ್ನು ಮಲ್ಪೋಡು ಪಣ ಬೆತ್ತ ರೀತಿಯ ಬೇಡಿಕೆ ನಿಂದಿದ್ದು ಅವೇ ಪೊರ್ತುಡು ಈ ಪುರಸಭೆತ ನೌಕರರೆಲ್ಲ ಕಯಂ ಮಲ್ಪೋಡು ಬೊಕ್ಕ ಅಕ್ಲೇಗಳ ಸಮರ್ಪಕವಾದ ಬದುಕುನಂಚಿನ ಒಂಜಿ ವ್ಯವಸ್ಥೆಯನ್ನು
ಆರ್ಥಿಕ ವ್ಯವಸ್ಥೆಯನ್ನು ಮಲ್ಪೊಡು ಪಣಪ ರೀತಿಯ ವ್ಯತಿರಿಕ್ತ ಹಲವಾರು ಬೇಡಿಕೆಯಿಂದೀತ ಬೊಕ್ಕೊಂಜಮೇಟ್ ಹಲವಾರು ವರ್ಷದಿಂಚಿ ಈ ಗ್ರಾಮ ಪಂಚಾಯತ್ಗೆ ಅತ್ಯನಿತ್ಯ ಪುರಸಭೆತ್ಲ ಪಣಪ ಮನೆ ನಿವೇಶನ ಹಲವಾರು ಜನ ಇನಿ ಬಾಡಿಗೆದೆ ಇಲ್ಲಲು ಬಾಡಿಗೆ ಕೊರ್ರೆ ಸಾಧ್ಯ ಜಂದೆ ಇನಿ ಇಲ್ಲಿ ಸ್ವಂತ ಇಲ್ಲಿಜ್ಜಿ ಬಾಡಿಗೆದ ಇಲ್ಲಿಡಿ ಇನ್ನು ಬಾಡಿಗೆ ಜಾಸ್ತಿ ಆಯಿತು ಕುಲ್ಲ ಸಾಧ್ಯ ಜಾಸ್ತಿ ಮನೆ ನಿವೇಶರು ಅರ್ಜಿ ಕೊಡ್ತುಂಡು ಆ ಮನೆ ನಿವೇಶ ವ್ಯವಸ್ಥೆ ಮಲ್ಪೊಡು ಪಣಪರಿತ ಹಲವಾರು ಬೇಡಿಕೆಯಿಂದ ಇನಿ ಈ ಪುರಸಭೆತ ಎದುರುಡು ಈ ಒಂಜಿ ಮನೆಯನ್ನು ಕೊರ್ರೆತ್ತೆ CPM ಸೋಮೇಶ್ವರ ಗ್ರಾಮ ಸಮಿತಿ ಪರವಾದ ಇನ್ನು ಬೈದನು. ಸಿಪಿಐಎಂ ವಲಯ ಸಮಿತಿ ಸದಸ್ಯರು ಚಂದ್ರಹಾಸ್ ಪಿಲಾರ್ ಎತ್ಕೊಂಡು ಪ್ರತಿಭಟನೆದ ಬಗ್ಗೆ ಪ್ರಾಸ್ತಾವಿಕವಾದ ಪಾತಿರೇರು ಅವೇನು ಬುರ್ದು ಒವೇ ಒಂದು ಯೋಜನೆ ಜಾರಿ ಕಾಣ ಒಂದೆ ಏಕಾಏಕಿ ಮನೆ ತೆರಿಗೆನು ಅಂಚೆನೆ ಅಂಗಡಿ ಮುಂಗಟ್ಟದ ತೆರಿಗೆನು ಪುರಸಭೆ ಮೇಲ್ದರ್ಜೆಗೆ ಆತನು ಪಣಪ ನಿಟ್ಟಿಡು ಜಾರಿ ಕಾಣುತ್ತದೆ ಅವೇನು ಜನಕುಲ್ನ ಇಡೀ ಸಂಪಾದನೆ ದೆತ್ತೊಂದು ಇನ್ನು ಕೋವಿಡ್ ಪಣಪ ನಿಟ್ಟಿಡು ಇಲ್ಲಿ ಅಂಚೆನೆ ಹಾಕಲ ಬೇಲೆ ಪೂರ ಕಲಕೊಲ್ಲುಡು ಅಕಲ ಸಂಪಾದನೆ ಜನ ಆರ್ಥಿಕವಾದ ಭಾರಿ ನಷ್ಟ ಅದು ಉಣುಯರ ಸ್ಥಿತಿ ಜನ ಉಳ್ಳೇರು ಈ ಸ್ಥಿತಿ ಸೋಮೇಶ್ವರ ಪುರಸಭೆ ಅಕ್ಕಲ್ನ ದೇಲ್ನ ಒವೇಲಂಜಿ ಮನನ ಗಣನೆಗೆ ದೆತ್ತನಂದೆ ಅಕ್ಕಲ ಹಿಡ್ದು ದೋಚೊಂದುಂಡು ಇನಿ 100 ರೂಪಾಯಿ 200 ರೂಪಾಯಿ ಇತರ ಟ್ಯಾಕ್ಸನ್ನು 700 ರೂಪಾಯಿ 100 ರೂಪಾಯಿ ದೆತ್ತೊಂದುಂಡು ಇನಿ ಮೂಲ ಹಲವಾರು ಬೇಡಿಕೆ ದೀದು ಮನವಿ ಕೊರ್ರೆ ಎಂಕಲೆಲ್ಲ ಮದಿಮೆಂಡು ಎಂಕಲೆಲ್ಲ ಗೃಹ ಪ್ರವೇಶ ಉಂಡು ಐಕ್ ನಿಖಲು ಪರ್ಮಿಷನ್ ಕೊಡೋದು ಬತ್ತಂದಾಂಡ ನಿಖಲು ಜನ 50-70 ಮೂಡ ಸೇರ್ಸಾಲೆ ಎಂಕಲೆ ಮನೆ ತೆರಿಗೆ ಫಸ್ಟ್ ಕಟ್ಟಲೆ ಪನ್ಪಡ ನಿಟ್ಟಿಡು ಆಕಲೆ ಭರವಸೆ ಕೊರ್ಪೇರು ಅಪಾಗ ಮೆಕಲೆ ಪ್ರಮುಖವಾದ ಬೋರ್ಡ್ ಇನಿ ಮನೆ ತೆರಿಗೆ ಇನಿ ಗ್ರಾಮದ ಫಸ್ಟ್ ಸದಸ್ಯರು ಬಂದ ಮುಖ್ಯ ಕಾರ್ಯ ನಿರ್ವಹಣಾ ಅಧಿಕಾರಿ ಈ ಮುಖ್ಯ ಅಧಿಕಾರಿ ಇಡೀ ಗ್ರಾಮದ ಪುರಸಭೆದ ಎಂಚ ಉಂಡು ಸ್ಥಿತಿಗತಿ ಆ ಯೋಜನೆದ ಬಗ್ಗೆ ಸರಿಯಾದ ಯೋಜನೆಯನ್ನು ಕಣೇರಬಾರದು ಸರ್ಕಾರಕ್ಕೆ ಪತ್ರ ಮುಖಾಂತರವಾದ ತನ್ನ ಬೇಡಿಕೆಯನ್ನು ಅಂಚನೆ ನಾಗರಿಕನ ಪರವಾದ ಸಲ್ಲಿಸದು ನಾಗರಿಕರದು ಸಭಾಸಗಿರಿ ಪಡೆವಡ್ತೀನಿ ಯೋಜನೆ ಅಧಿಕಾರಿ ಆಂಡ ಮುಲ್ಪದ ಯೋಜನೆ ಅಧಿಕಾರಿ ಸರ್ಕಾರದ ದೂತರಾದ ಸರ್ಕಾರದ ಜನಪ್ರತಿನಿಧಿ ಆನಕಲಿಗೆ ತನ್ನ ಸಂಪಾದನೆ ಜಾಸ್ತಿ ಮಂತ್ವರಿಯ ಸರ್ಕಾರಕ್ಕೆ ಜಾಸ್ತಿ ಲಾಭ ಮಂತ್ವರಿಯ ಪನ್ಪುಣ ತನ್ನ ಸಾನವನ್ನು ಭದ್ರತೆ ಮನ್ಪೇರ ದಾನ ಭಾರಿ ಸೋಕುಡೆ ಅಂಗಡಿ ಮುಂಗಟ್ಟುಂಡ ಮನೆ ತೆರಿಗೆ ಉಂಡ ಅಯ್ನು ಜಾಸ್ತಿ ಮಂತದು ನೀರ್ದ ದರ ಉಂಡ ಅವೆಲ್ಲ ಜಾಸ್ತಿ ಮಂತದು ತನ್ನ ಸಾನ ಭದ್ರತೆ ಮನ್ಪುಣ ನಿಟ್ಟುಡ ಐಕ್ ಕೈಬಾರ್ದು ನತ್ತ ಅಂದೆ ನಾಗರಿಕರ ಯೋಗಕ್ಷೇಮಕ್ಕೆ ಬಾಡೋದು ಒವೇ ರೀತಿಯ ಮಂತೀಜಿ ಒವೇ ರೀತಿಯ ಕೋವಿಡ್ ಬಗ್ಗೆ ಜನಜಾಗೃತಿ ಸಭೆ ಮಂತೀಜಿ ಒವೇ ಟ್ಯಾಕ್ಸ್ ಜಾಸ್ತಿ ಮಂತಲ್ಲ ಗ್ರಾಮದ ಮಾತ ನಾಗರಿಕರ ವಿಶ್ವಾಸ ಒಂದು ಗ್ರಾಮದ ಪ್ರದೇಶದ ಒಂಜಿ ಜಾಗೃತಿ ಸಭೆ ಮಂತದ್ದು ಆ ನಿಟ್ಟಿಡು ಟ್ಯಾಕ್ಸ್ ಜಾಸ್ತಿ ಮಲ್ಪಡೋಣ ಕೋವಿಡ್ ಬಗ್ಗೆನ ಸರಿಯಾದ ಸಮರ್ಪಕವಾದ ಏರಿಯಾ ಜಾಗೃತಿಯಾದ ಮುಟ್ಟ ಹೊಡ್ತನ ಯೋಜನೆ ಅಧಿಕಾರಿಗಿತ್ತನ ಕಾರ್ಯ ಆ ಕಾರ್ಯದ ಬಗ್ಗೆ ಎಂಕಲು ಪ್ರತಿಭಟನೆ ಮಂತದ್ದು ಮನವಿ ಕೊರ್ಪಣ ದುಸ್ತರ ಸ್ಥಿತಿ CPIM ಮುಖಾಂತರ ನಡ್ತುಂಡು ಆಂಡ ಓವ್ ನಿಟ್ಟಿಲ್ಲ ಜನಪರವಾಯಿನ ಕೆಲಸ ಮನಪೇರೆ ಜನಕುಲ್ನ ಪರವಾದ ಉಂಡು ಬಂದ್ರೆ CPIM ಎಂಕಲ್ ಮಾತೆಲ್ಲ ಒಟ್ಟಾದ ವಿಶ್ವಾಸವಿದೆ ಒಂದು ಕಟ್ಟಡ ಕಾರ್ಮಿಕರು ಅಂಚನೆ ಗ್ರಾಮದ ರೈತ ಸಂಘ ಅಂಚನೆ ಜನವಾದಿ ಸಂಘ ಅಂಚನೆ DFI ಮೆಕಲೆ ಮಾತು ಒಗ್ಗೂಡಿಸಂದು ಇನಿ ಕಾಲಿಗೆ ನಮ್ಮ ಪ್ರದೇಶದ ಅಂಚನೆ ಗ್ರಾಮದ ಅಂಚನೆ ನಮ್ಮ ತಾಲೂಕುದ ಮುಖ್ಯ ಲೀಡರ್ಶಿಪ್ ಬತ್ತದ ಮೂಲ ಮನವಿ ಕೊರೊಂದಿಲ್ಲ ಇನಿ ಕೋವಿಡ್ ಪುಡ ಮಹಾಮಾರಿ ಇಡೀ ದೇಶಕ್ಕೆ ಬತ್ತಿನಾದ್ರೆ ಸಾಮಾಜಿಕ ಅಂತರವನ್ನು ಕಾಯ್ಕೊಂಡು ಸರ್ಕಾರದ ನಿಯಮಾವಳಿ ಪ್ರಕಾರ ನಮ್ಮ ಇಡೀ ಮಾತ ಜನಕುಲೇನಿ ಸೇರ್ಸೋದು ಸಭೆ ಮನ್ಕೊಡ್ತಾನ ಇನ್ನು ಭಾರಿ ಮಲ್ಲ ಮುಖ್ಯವಾದಿತ್ತು ಆಂಡ ಈ ಸರ್ಕಾರದ ನಿಯಮಾವಳಿಯಾದ ಪ್ರಕಾರವಾದ ಇನಿ ಕಾಲೇಜ್ ಬೆರಳಿಕೆದ ಎಂಕಲ್ ನಾಯಕರ ನಕಲು ಮಾತ ಸೇರಿದು ಮುಖ್ಯ ನಿರ್ವಹಣಾಧಿಕಾರಿ ಮನವಿ ಕೊರ್ಪ ಈ ಮನವಿಗೆ ಸರಿಯಾದ ಸ್ಪಂದನೆ ಕೊರ್ದು ನೇಕು ದುಂಬುದ ತೆರಿಗೆ ನೀತಿ ಎತ್ತದ ಆ ನೀತಿನೇ ಕೋವಿಡ್ ಪ್ರಕಾರವಾದ ಜಾರಿ ಕಾಣುತ್ತದೆ ಅವೇನೇ ದೆತ್ತೊಂದು ಜಾರಿಗೊಳಿಸಲು ಪಂಡದು ನಂಗೆ ಮಾತೆಲ್ಲ ಪರವಾದ ಕೇನೊಂದು ಮುಖ್ಯ ನಿರ್ವಹಣಾಧಿಕಾರಿಗೆ ಎಂಗ್ಲು ಮನವಿ ಅರ್ಪಣೆ ಮಂತೊಂದಿಲ್ಲ. CPIM ಜಿಲ್ಲಾ ಸಮಿತಿ ಸದಸ್ಯರು ಶ್ರೀಮತಿ ಪದ್ಮಾವತಿ ಶೆಟ್ಟಿ, DYFI ಉಳ್ಳಾಲ ವಲಯ ಅಧ್ಯಕ್ಷರು ಅಶ್ರಫ್ ಕೇಸಿರೋಡ್, CPIM ಉಳ್ಳಾಲ ವಲಯ ಸಮಿತಿ ಸದಸ್ಯರು ಸುಂದರ್ ಕುಂಪಲ, ವಿಲಾಸಿ ತೊಕ್ಕೋಟು, ನವೀನ್ ಕುಂಪಲ, ಪುಷ್ಪ ಲಕ್ಷ್ಮಿಗುಡ್ಡೆ, ಸೌಮ್ಯ ಪಿಲಾರ್, ಪ್ರಮೀಳಾ ಲಕ್ಷ್ಮಿಗುಡ್ಡೆ, ಹರ್ಷಿತಾ ಲಕ್ಷ್ಮಿಗುಡ್ಡೆ, ಇಬ್ರಾಹಿಂ ಮದಕ, ಶ್ರೀಧರ್ ಕುಂಪಲ, ಪದ್ಮನಾಭ ಕುಂಪಲ, ಜಿಲ್ಲಾ ರೈತ ಸಂಘ ಸದಸ್ಯರು ಸಿರಿಲ್ ಡಿಸೋಜಾ ಇಂಚಿತಿ ಪ್ರಮುಖರು ಪ್ರತಿಭಟನೆಯಲ್ಲಿ ಪಾಲ್ಪಡೆದಿದ್ದರು. ಸಂತೋಷ್ ಶೆಟ್ಟಿ ಲಕ್ಷ್ಮಿಗುಡ್ಡೆ ಸೊಲ್ಮೆ ಸಂದಾಯರು.